ಹಾಯ್ ಸತೀಶಣ್ಣ, ಲೈಕ್ ಕೊರ್ತೆ. ಓಕೆ, thank you like ಕೊರ್ನೇಕ್. ಒಣಸ್ ಮಲ್ತಾರ? ಸತೀಶಣ್ಣ, ಒಣಸಾಂಡೆ ಎಲ್ಲ ಪವರ್ನ ಇಲ್ಲಾಗ. ಐನ್ ಜನ ಐಡುಲ್ಲೇರು. ಬರ್ಸ ಇಜ್ಜಿ ಸತೀಶಣ್ಣ, ಕೋಡೆ ಇನಿ ಬರ್ಸ ಬೈಜ್ಜಿ. ಕೋಡೆ ನೈಟ್ ಪೂರ ಬರ್ಸ ಬರೊಂದಿತ್ತು. ಅಂಚ ಕಪ್ಪೆಲು ಪೂರ ಲಕ್ಕದ. ನನ ಅಂಚನೆ ಬೊಬ್ಬೆ ಪಾಡೊಂದೇ ಇಪ್ಪುವೆರ್ ನನ ಏಪಲ. ಮರಿಯಲ ಸುರು ಆಂಡತೆ ಅಂಚ. ಪನ್ಲೆ, ಈರ್ ಪನ್ಲೆ, ಎಂಚಲ್ಲೇರಿ ನಮಗೆ? ಕೋಡೆ ಲೈವ್ ಮಲ್ದಾರ ಅಂದಿಯೇ? ಕೋಡೆ ಲೈವ್ ಮಲ್ದ, ಈರ್ ಬೈದಿಜಾರ್. ಕೋಡೆ ಕೋಡೆ ಲೈವ್ ಮಲ್ದ ಒಂತೆ ಪೊರ್ತು, ಬೊಕ್ಕ ನೆಟ್ವರ್ಕ್ ಇಜ್ಜಾಂಡ್. ಲೈವ್ ಮಲ್ತಿತ್ತ ಕೋಡೆ. ಎಂಚಲ್ಲೇರ್ ಮೆಗ್ಗೆ? ಯಾನ್ ಬರ್ನಾಗ ನಿಗುಲು ಪೋದ ಆತುಂಡು ಅಂದೆ. ಓ, ಕೋಡವೆ ನೆಟ್ವರ್ಕ್ ಇತ್ತುಜಿ, ಬೊಕ್ಕ ಬೊಕ್ಕ ಕಟ್ ಮಲ್ತೆ. ಸವಿತಕ್ಕ ಬರ್ತೀರ. ಹಾಯ್ ಅಣ್ಣ. ಹಾಯ್ ಸವಿತಕ್ಕ, ಎಂಚಲ್ಲಾರ್? ಲೈವ್ಗೆ ಸ್ವಾಗತ. ವನಸಾಣೆ ದಾದಾ ಸ್ಪೆಷಲ್? ಲೈಕ್ ಕೊಡ್ತಿದ್ದಾಳೆ, ಲೈಕ್ ಕೊರ್ಲೆ. ಹುಷಾರುಲ್ಲೇರ್. ಇನಿ ಪೈಪು ಗೆತ್ತೇರ್, ಎಲ್ಲ ಪಿದಾಡುವ. ಓಕೆ ಓಕೆ, ಸರ್ಜರಿ ಪೂರ ಆಂಡತ್ತೆ? ಓಕೆ, ಆಂಡ್ ಸೋಯಾಬೀನ್ ಸುಕ್ಕಾಗೆ ಸವಿತಕ್ಕಾಗು. ಓ, ಸೋಯಾಬೀನ್ ಸುಕ್ಕನೆ. ಸವಿತಕ್ಕ, ಲೈಕ್ ಕೊರ್ಜಾರ? ಎಂಕ್ ಚಿಕನ್, ಎಂಕ್ಲೆ ಚಿಕನ್ ಸುಕ್ಕ ಸವಿತಕ್ಕ. ಇರೆಗ್ ಸೋಯಾಬೀನ್ ಸುಕ್ಕ, ಎಂಕ್ಲೆಗ್ ಚಿಕನ್ ಸುಕ್ಕ. ಹಾಯ್ ಸವಿತಕ್ಕ. ಅಡ್ಡಬೂರಿಯ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಕೊರಿಯ. Okay okay, thank you like ಕೊರ್ನೇಕ್. ಬರ್ಸೋಂಡೆ ಸವಿತಕ್ಕ ಇರ್ನವರುಡು? ಸತೀಶ್ ಅಣ್ಣ, ಕುಡ್ಲಾಡ್ ಬರ್ಸ ಇತ್ತಂಡೆ. ಕೋರಿ ಜಾಸ್ತಿ ತಿನ್ನಡೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ, ಜಾಸ್ತಿ ಇಜ್ಜಿ, ಚೂರು ತಿಂಡೆ ಆತೆ. ಜಾಸ್ತಿ ತಿಂತುಜ್ಜಿ, ಚೂರು ತಿಂಡೆ. Hi ಅಣ್ಣ ಬರಂದುಲ್ಲೆರ್ ಸವಿತಕ್ಕ. ಇನಿ ಇಜ್ಜಿ, ಓ ಇನಿ ಬರ್ಸ ಇಜ್ಜಿ. ಇನಿ ಇಂಚಿಲ ಬರ್ಸ ಇಜ್ಜಿ, ಕೋಡೆ ಇತ್ತುಂಡು. ಕುಡ್ಲಾಡು ಕಾಂಡೆ ಬರ್ಸ ಇತ್ತುಂಡಿಗೆ ಸತೀಶನ್ನೆ ಪನೊಂದುಲ್ಲೆರ್. ಕೋಡೆ ನೈಟ್ ಪೂರ ಬರೊಂದಿತ್ತುಂಡು ಬರ್ಸ ಮುಲ್ಪ. ಇನಿ ಬರ್ಸ ಇಜ್ಜಿ. ನೈಟ್ ದಾದ ಆಪುನ ಗೊತ್ತುಜ್ಜಿ. ಒಂಚೂರು ಕೋಲ್ಡ್ ಆಂಡಿತ್ತೆ, ತಂಪಾಂಡತೆ, ಸೆಕೆ ಇತ್ತುಂಡತ್ತ. ಆಜಿ ಜನ ಐಡುಡುಲ್ಲೆರ್ ಏರು ನಾಲ್ ಪಾತೆರ್ಜೆರ್ ಏರ್ಲ. ಸತೀಶಣ್ಣ ವನಸ್ ಮಲ್ತಾರ? ವನಸ್ ಆಂಡ ಇರ್ನ? ವನಸ್ ಆಂಡಿಯೇ, ವನಸ್ ಆಂಡಿ. ಇರ್ನ ಬಾಬಾ ದಾದ ಮಲ್ಪೆಗೆ ಸತೀಶಣ್ಣ ಇಲ್ಲಾಡ್ ಸುಮಾರು ದಿನಾಂಡತ್ತೆ ಇರ್ ಪೋದು. ಬಾಬಾ ದಾದ ಮಲ್ಪೆನ ಫೋನ್ ಮಲ್ತಾರ ಇಲ್ಲಾಗ? ಇಲ್ಲಾಡ್ ವನಸ್ ಮಲ್ತಿಲೆಕ ಆಪುಜಿ ಅತೆ. ಅಂದ್ ಇಲ್ಲಾಡ್ ವನಸ್ ಮಲ್ತಿಲೆಕ ಆಪುಜಿ. ನನ ಇಲ್ಲಾಡ್ ಎಲ್ಲೆ ಪೋಪರತ್ತೆ, ಎಲ್ಲೆ ಲಾಯ್ಕ್ ವನಸ್ ಮಲ್ಪುಲೆ ಇಲ್ಲಾಡ್ ಗಟ್ಟಿಡ್. ಬಾಬಾಗು ಗೊಬ್ಬರಗ್ ಜನ ಇಜ್ಜಿಗೆ ಅತೆ. ಪಾಪ ಮಾರ್ರೆ, ಏತ್ ಬೇಜಾರ್ಡ್ ಉಲ್ಲೆನಂದ್ ಬಾಬಾ ಇರ್ನ. ಎಲ್ಲೆ ಪೋನಾಗ ಉಂಡು ಆಯನ ಅತೆ, ಎಲ್ಲೆ ಗೊಬ್ಬುಂಡು ದೂರ ಪೋತಾರನ್ನೇ ಇಂದ್ ಎಲ್ಲೆ. ಮುರಾನಿ ಬರ್ನಾಗ ಪಂತಾರ ಎಡ ನಾನು ಹಾಸ್ಪಿಟಲ್ ಪೋಪೆ ಅಂದ್ ಪಂತಾರತ್ತ. ಇದಿಂಡೆಲ್ಲ ಜೋರ್ ಮಲ್ಪೆರ್ ತೂಲೆ, ಪನಂದೆ ಪೋತಾರತ್ತ.